ರಾಜ್ಯಡು ಗುರುವಾರ ಬಯ್ಯಮುಟ್ಟ 210 ಜನಕ್ಕೆ ಕೊರೋನಾ ಕೇಸ್ ದೃಢ ಆಗ್ತವೆ. ಒಟ್ಟು ರಾಜ್ಯಡು ಕೊರೋನಾ ಸೋಂಕಿತರ ಸಂಖ್ಯೆ 7,944. ದಕ್ಷಿಣ ಕನ್ನಡ ಜಿಲ್ಲೆಯಡು ಗುರುವಾರ ಬಯ್ಯದ ಜಿಲ್ಲಾ ವರದಿ ಪ್ರಕಾರ 23 ಜನಕ್ಕೆ ಕೊರೋನಾ ಕೇಸ್ ದೃಢ ಆಗ್ತದೆ. ರಾಜ್ಯಡು ಒಟ್ಟು 16 ಜನ ಗುರುವಾರ ಕೊರೋನಾ ಸೋಂಕಿಗೆ ಬಲಿಯಾದರು. ಇದಕ್ಕೆ 8 ಜನ ಬೆಂಗಳೂರಿದಕ್ಕಳು. ಕೊರೋನಾನು ಜಗತ್ತಿಗೆ ಪರಡಿನ ಚೀನಾ ಇತ್ತ ಭಾರತದೊಟ್ಟಿಗೆ ಗಡಿ ತಗಾದಿನ ದೆತ್ತದು ನಮ್ಮ ವೀರ ಸೈನಿಕರನ್ನು ಕೆರೊಂದುಕೊಂಡು ನನಗೆ ಸಹಿಸನೆ ಆವಂದಿನ ವಿಷಯ. ರಾಜ್ಯಡು ಗುರುವಾರ ಬಯ್ಯಮುಟ್ಟದ ವರದಿ ಪ್ರಕಾರ ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 7,944 ಜನ. ಗುರುವಾರ ಒಂದೇ ದಿನ 210 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರ ಬಯ್ಯದ ಜಿಲ್ಲಾ ವರದಿ ಪ್ರಕಾರ 23 ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತನು. ರಾಜ್ಯಡು ಗುರುವಾರ ಕೊರೋನಾಗೆ 16 ಜನ ಮರಣ ಪಡೆತೀರು. ಇಂದಟ್ಟು 8 ಜನ ಬೆಂಗಳೂರಿದಕ್ಕಲು. ಒಟ್ಟು ಗುರುವಾರ ಮುಟ್ಟ ರಾಜ್ಯಡು 114 ಜನ ಕೊರೋನಾ ಸೋಂಕಿಗೆ ಬಲಿಯಾತೀರು. ಜಿಲ್ಲೆದ 23 ಜನದ ಪೈಕಿಡು 21 ಜನ ಸೌದಿ ಅರೇಬಿಯಾದ ಬತ್ತಿನಕಲು, 2 ಜನ ಸೋಂಕಿತರ ಸಂಪರ್ಕಡು ಇತ್ತಿನಕಲು. ಗುರುವಾರ ಜಿಲ್ಲೆಡು 6 ಜನ ಚಿಕಿತ್ಸೆ ಪೂರೈಸಾದ ಆಸ್ಪತ್ರೆಗೆ ಬಿಡುಗಡೆ ಆತೇರು. 225 ಜನ ಸಕ್ರಿಯವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಚಿಕಿತ್ಸೆ ಉಳ್ಳೇರು. ರಾಜ್ಯದ ವರದಿ ಪ್ರಕಾರ ಜವಣೆರ್ಲ ಕೊರೋನಾಗೆ ಬಲಿ ಅವೊಂದುಳ್ಳೇರು ಪನ್ಪಿನವು ಮಲ್ಲ ಆತಂಕದ ವಿಷಯ. ಕೊರೋನಾದ ಪೋಡಿಗೆ ಆತಂಕದ ನಡುಟೆ 2ನೇ PUCದ ಬಾಕಿ ಇತ್ತಿನ ಒಂಜಿ ಪರೀಕ್ಷೆ ಗುರುವಾರಗೆ ಮುಗಿದುಂಡು. ಕೊರೋನಾನು ಜಗತ್ತಿಗೆ ಪರಡಿನ ಚೀನಾ ಇತ್ತ ಭಾರತದ ಗಡಿ ಪರಿಸರಡು ಕಾರ್ಯಕ್ಕೆ ದೆತ್ತದ ಲಡೈಗೆ ಬರದುಂಡು. ನಮ್ಮ ವೀರ ಸೈನಿಕರೇನು ವಿನಾಕಾರಣ ಕೆರೊಂದುಳ್ಳೇರು ಎಂದು ನಂಗೆ ಸಹಿಸರ ಆವಂದಿನ ವಿಷಯ. ಚೀನಾದ ವಸ್ತುಲೇನು ಬಹಿಷ್ಕಾರ ಮಲ್ತದು ಚೀನಾಗೆ ಬುದ್ಧಿ ಕಲ್ಪಾಲೆ ಪಂಪಿನ ಪಾತೆಲ್ಲ ಹೊರಮೆಲ್ಲ ಬರದುಂಡು. ಕೊರೋನಾದ ಬಗೆಟ್ ನಮ್ಮ ಜಾಗ್ರತೆ ಉಪ್ಪಡು ಅಂಚನೆ ಕೊರೋನಾನು ಪರಡಿನ ಚೀನಾದ ಬಗೆಟ್ಲ ನಮ್ಮ ನಿರ್ಧಾರ ಎಚ್ಚರಿಕೆಯಲು ಗಟ್ಟಿಯಾದುಪ್ಪಡು.